ನಮಸ್ಕಾರ, ನಮ್ಮ ಆಟೆಲ್ಗೆ ನಿಕಲೆ ಸ್ವಾಗತ. ಇನಿ ನಮ್ಮ ಶೇಮಿಗೆದ ಪಾಯಸ ಮನ್ಪುನೆಂಚ ಅಂತೂಕ ಸುರುಕೊಂಜಿ ಬಣಲೆನ್ ಬೆಚ್ಚಗದೀತು ಐಕೊಂಜಿ ಮಲ್ಲ ಚಮಚದಾತು ನೆಯ್ ಪಾಡ್ಲೆ. ನೆಯ್ ಬೆಚ್ಚ ಒಂದು ಬನ್ನಗ ಐಕ್ ಗೇರು ಬೀಜ ಪಾಡ್ದು ಕೈಲಿಡು ಮಗಪ್ಲೆ. ಮತ್ತೆ ಪೊರ್ತಾಯಿನ ಬೊಕ್ಕ ಐಕ್ ನುಂಗೆಲ್ದ ದ್ರಾಕ್ಷಿ ಪಾಡ್ದು ಕೈಲಿಡು ಮಗಪ್ಲೆ. ರಡ್ಡುಲ ಕಂದು ಬಣ್ಣ ಬನ್ನ ಮುಟ್ಟ ಕೈಲಿಡು ಮಗಪೊಡು. ಇತ್ತವೇನು ಒಂಜಿ ತಟ್ಟೆಗೆ ಪಾಡ್ದು ಬದಿಕದೀಲಿ. ಇದವೇ ಬಣಲೆಗ್ ಕುಡಂತ ನೆಯ್ ಪಾಡ್ದು ಶೇಮಿಗೆನ ಪೊತ್ತೋಡು. ಶೇಮಿಗೆ ರೋಸ್ಟೆಡ್ ಬೊಕ್ಕ ನಾನ್ ರೋಸ್ಟೆಡ್ ಬರ್ಪುಂಡು. ಯಾನ್ ಮುಲ್ಪ ನಾನ್ ರೋಸ್ಟೆಡ್ ಶೇಮಿಗೆಗೆ ತೊಂದೆ ಐತ ಹೆಸ್ರಾದು ಒಂಜಿ ಕಂದು ಬಣ್ಣ ಬನ್ನ ಮುಟ್ಟ ನೆಯ್ಟು ಪೊತ್ತೋಡು. ಒಂಜೊಳೆ ನಿಕಲ್ ರೋಸ್ಟೆಡ್ ಶೇಮಿಗೆಗೆ ತೊಂದಿನಾಂಡ ಒಂಜಿ 2 ನಿಮಿಷ ನೆಯ್ಟು ಪೊತ್ತಂಡ ಯಾವು. ಶೇಮಿಗೆ ಕಂದು ಬಣ್ಣ ಬರೆಗ್ ಎಂಕ್ 4 ನಿಮಿಷಗೆ ತೊಂದುಂಡು. ಇತ್ತವೆನು ಒಂಜಿ ಪ್ಲೇಟ್ಗೆ ಪಾಡ್ದು ಬದಿಕದೀಲೆ. ಇತ್ತವೇ ಬಾಜನಗ್ ಪೇರು ಪಾಡ್ದು ಕೊದ್ದೆರೆದೀಲೆ. ಮಧ್ಯ ಮಧ್ಯಡ್ ಕೈಲು ಪಾಡ್ದು ಪೇರು ಅಡಿ ಪತ್ತಂದಿಲಕ ತೂವೋಡು. ಇತ್ತೈಕ್ ಪೊತ್ತು ದಿನ ಶೇಮಿಗೆ ಪಾಡ್ದು ಸಮ ಕಲಪುಲೆ. ಇತ್ತೈಕ್ ಕೇಸರಿ ಪಾಡೋಡು ಒಂದು ಪಾಡೋಡುಂದೇ ಇಜ್ಜಿ ಆಂಡ ಪಾಂಡ ಪಾಯಸಗ್ ಪರಿಮಳ ಬೊಕ ಎಡ್ಡೆ ರುಚಿ ಬರ್ಪುಂಡು. ಇತ್ತವೆನು 10 ನಿಮಿಷ ಅಂಚನೆ ಬೇಯರೆದೀಲೆ. ಶೇಮಿಗೆ ಎಡ್ಡೆ ಬೇಯಿನ ಬೊಕ್ಕ ಐಕ್ ಸಕ್ಕರೆ ಬೊಕ್ಕ ಪೊತ್ತು ದಿತ್ತಿನ ದ್ರಾಕ್ಷಿ ಬೊಕ್ಕ ಬೀಜನ್ ಪಾಡ್ದು 4 ನಿಮಿಷ ಕೂಡ ಬೇಯರೆದೀಲೆ. ಲಾಸ್ಟ್ಗ್ ಐಕ್ ಏಲಕ್ಕಿ ಪೊಡಿ ಪಾಡ್ದು ಕಲತದು ಗ್ಯಾಸನ್ನು ಸ್ವಿಚ್ ಆಫ್ ಮನ್ಪುಲೆ. ಇತ್ತೆ ರುಚಿ ಆಯ್ನ ಶೇಮಿಗೆ ಪಾಯಸ ರೆಡಿ ಉಂಡು.